ಬೊಕ್ಕ ಮಾತೆರ್ಲ ಎಂಚ ಉಲ್ಲೆರ್ ಹುಷಾರುಲ್ಲೆರೆ ಒಣಸ್ ಮಲ್ತಾರ ಬೇಲೆ ಪೋಪಿನಕ್ಲು ಮಾತ ಬೇಲೆ ಪೋಯೆರ ಮಾತ ಬೊಕ್ಕ ದಾದ ಗೊತ್ತುಂಡೆ ಮಸ್ತ್ ದಿನೊಟ್ಟು ಎಂಕ್ ಏರ್ಲ ಕಮೆಂಟ್ ಮಲ್ಪಂದೆ ಮಸ್ತ್ ಬೇಜಾರಾದಿತ್ತುಂಡು. ಅಂಚ ಒರ್ತಿನ ಇರುವೆರ್ನ ಮಾತ್ರ ಒಂಜಿ ಸೂಪರ್ ಅಮ್ಮ ಪಂಡುದು ಕಡಪುಡ್ದಿತ್ತೆರ್. ಅಂಚ ಎಂಕ್ ಬೇಜಾರಾದಿತ್ತುಂಡು ಖಾಲಿ ಸೂಪರ್ ಉಂದತ್ ಎಂಕ್ ಎನ್ನ ಉದ್ದೇಶ ದಾದ ಗೊತ್ತುಂಡೆ ಎಂಚ ಆತುಂಡ ಅಂಚ ಪನೊಡು ಅವೇ ಎನ್ನ ಉದ್ದೇಶ. ಬೊಕ್ಕ ಅವ್ಲ ಖಾಲಿ ಅಕ್ಲು ಒರ್ತಿ ರಡ್ಡ್ ಜನ ಮಾತ್ರ ಪಂಡೆರತೆ ಅಂಚಾದ್ ಎಂಕ್ ಆತ್ ಪಂತಿನಕ್ಲೆಗ್ ಸೊಲ್ಮೆಲು ಬೊಕ್ಕ ಪನಂದಿನಕ್ಲು ಪಂತಿಜೆರತ ಮಸ್ತ್ ಬೇಜಾರುಂಡು. ಅಂಚ ಕೋಡೆದ ವೀಡಿಯೋಡು ಯಾನ್ ಪಂಡುದಿತ್ತೆ ನಿಕುಲು ಕಮೆಂಟ್ ಮಲ್ಪುಲೆಂದ್ ಅಂಚ ಕೋಡೆ ಕಮೆಂಟ್ ಮಲ್ದೆರ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ಒಂಜಿ 10 12 ಜನ ಕಮೆಂಟ್ ಮಲ್ದೆರ್. ಬೊಕ್ಕ ವ್ಯೂಸ್ ಕಮ್ಮಿ ಇತ್ತುಂಡಲ ಯಾನ್ ಆತ್ ಬೇಜಾರು ಮಲ್ದಿಜಿ ಪನ್ನಗ ಎಂಕ್ ಕಮೆಂಟ್ ಲ ಬೊಕ್ಕ ಒಂದು ಲೈಕ್ ಲ ಕೊರಿಯೆರ್ಡ ಮಸ್ತ್ ಖುಷಿ ಆಪುಂಡು. ಅಂಚ ಯಾನ್ ಏಪಲ ತೂಪಿನಿ ಲೈಕ್ ಲ ಕಮೆಂಟ್ ಲ ಬೊಕ್ಕ ವ್ಯೂಸ್ ಬೊಕ್ಕ ತೂಪೆ ಅಂಚನೆ ತೂಪುಜಿಂದತ್ ಸಬ್ಸ್ಕ್ರೈಬ್ ಲ ತೂಪುಂಡು. ಆಂಡ ವಿಷಯ ಎಂಚಿನ ಪನ್ನಗ ನಂಕ್ ಮೈನ್ ಆದ್ ಒಂಜಿ ಲೈಕ್ ಲ ಬೊಕ್ಕ ಒಂಜಿ ಕಮೆಂಟ್ ಲ ಕಮೆಂಟ್ ನಿಕುಲು ಮಲ್ತಿನಾತ್ ಎಂಕ್ಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರ್ನಲ್ಕ ಆಪುಂಡು. ಎಂಕಲ್ನ ವೀಡಿಯೋ ಎಂಚ ಎಂಚ ಆಪುಂಡು ಪಂಡುದು ಎಂಕ್ಲೆಗ್ ಒಂಥರ ಖುಷಿ ಆಪುಂಡು. ಎಡ್ಡೆ ಆಂಡ ಎಡ್ಡೆ ಆಂಡ್ ಎಡ್ಡೆ ಆತಿಜಿ ಎಡ್ಡೆ ಆತಿಜಿ ಅತ್ತಂಡ ಇಂಚ ಮಲ್ಪುಲೆ ಅಂಚ ಮಲ್ಪುಲೆ ಅಂದ್ ಪಂಡ ಎಂಕ್ಲೆಗ್ ಎಂಕ್ ಮಲ್ಪುನಲೆಗ್ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚಾದ್ ಯಾನ್ ನಿಕಲ್ನ ಕಮೆಂಟ್ ಮಲ್ಪುಲೆ ಅಂದ್ ಕೇನೊಂದು ಇಪ್ಪುನು. ಬೊಕ್ಕ ಇನಿ ಇತ್ತ ವಿಷಯ ದಾದ ಗೊತ್ತುಂಡೆ ಇನಿ ಒಂಜಿ ಜೋಕ್ಲೆಗ್ ಒಂಜಿ ಕತೆ ಪನ್ಕಂದ್ ಪನ್ನಗ ಕೇಂದೆರ್ ಇನಿ ಇರೆಗ್ ಗೊತ್ತುತ್ತಿನ ಕತೆನ್ ಪೂರ ಪನೊಲಿ ಅತ ಈರ್ ಮನಿ ಪಂದ್ ಕುಲ್ಲುನೆಡ್ದ್ ಇರೆಗ್ ಒಂಜೊಂಜಿ ಒಂದೆಟ್ ಒಂಜೊಂಜಿ ಸರ್ತಿ ಬುಡ್ದು ಬುಡ್ದಾಂಡಲ ಒಂಜಿ ಸ್ಟೋರಿ ಮಾತ ಪನೊಲಿ ಅತ ಅಂಚ ಇತ್ತೆ ಪನೊಂದು ಇನಿ ಒಂಜಿ ಸ್ಟೋರಿ ಪನ್ಕಂದುಲ್ಲೆ ಪನ್ನಗ ದಾದ ಗೊತ್ತುಂಡೆ ಈ ದ್ವೇಷದ ಬಗ್ಗೆ ಪಂಡ ಎಲ್ಯ ಜೋಕುಲ್ಲ ದ್ವೇಷ ಒಡೆ ಮುಟ್ಟ ಬುಳೆವುಂಡು ಪನ್ಪಿನಕ್ಕೆ ಯಾನೊಂಜಿ ಸ್ಟೋರಿ ಪನೊಂದುಲ್ಲೆ. ಉಂದು ಪಂಡ ಮಸ್ತ್ ವರ್ಷೊಡು ದುಂಬುದ ಒಂಜಿ ಸ್ಟೋರಿ ಪನ್ನಗ ಇತ್ತೆ ನಂಕ್ ಮೊಬೈಲ್ ಪೂರ ಬೈದುಂಡು ಆಂಡ ದುಂಬು ಪೂರ ದಾಲ ಇತ್ತುಜಿ ಅಂಚಿನ ಸಂದರ್ಭದ ಒಂಜಿ ಸ್ಟೋರಿನ್ ಪನೊಂದುಲ್ಲೆ. ಮಸ್ತ್ ಅಪಗ ಜೋಕುಲು ಮಸ್ತ್ ಅಂದುಲ ಅತ್ತ್ ಕಮ್ಮಿ ಅಂದುಲ ಅತ್ತ್ ಸಾಧಾರಣ ಶಾಲೆಡ್ ಜೋಕುಲು ಇತ್ತೆರ್ ಸಾಧಾರಣ 10 20 ಜೋಕುಲು ಇತ್ತೆರ್. ಆಂಡ ಆಯಿಟ್ ಒರಿ ಸೋಮುಲ ಒರಿ ರಾಮು ಬೊಕ್ಕ ಒರಿ ಸೋಮು ಪನ್ಪಿನ ರಡ್ಡ್ ಜೋಕುಲು ಇತ್ತೆರ್. ಅಕುಲು ದಾದ ಮಲ್ಪೆರ್ ಗೊತ್ತುಂಡೆ ಒಂಜಿ ದಿನ ರಾಮುನ ಒಂಜಿ ಈ ಕಡ್ಡಿ ಪೆನ್ಸಿಲ್ ಬೊಕ್ಕ ಪೂರ ಆ ಟೈಮುಡು ಪೆನ್ ಇತ್ತುಜಿ ಮೂಜನೇ ಕ್ಲಾಸ್ಗ್ ಅಂಚಿನ ಸಂದರ್ಭಡ್ ಕಡ್ಡಿ ಪೆನ್ಸಿಲ್ನ್ ಪೂರ ಈ ಸೋಮು ಪನ್ಪಿನ ದೆಂಗಾದ್ ಇದುಪ್ಪುವೆ. ಅಪಗ ಈ ರಾಮು ದಾದ ಮಲ್ಪುವೆ ಪನ್ನಗ ಕಡ್ಡಿ ಪೆನ್ಸಿಲ್ ಕೊರು ಎನ್ನ ಕಡ್ಡಿ ಪೆನ್ಸಿಲ್ ಕೊರು ಅಂದ್ ಕೇನುವೆ ಆಯೆ ಕೊರ್ಪುಜಿ. ಐಕ್ ಆ ದಿನ ಆಯೆ ಕಾಪಿ ಬರೆಯೊಂದೇನೆ ಕುಲ್ಲುವೆ. ಮರುದಿನ ಬನ್ನಗ ಆಯಗ್ ಕಾಪಿ ಬರೆಯರೆ ಇಜ್ಜಿ ಪಂಡ ಇತ್ತದಲ್ಕ ದುಂಬು ಮಸ್ತ್ ಅಂಗಡಿಲು ಇಜ್ಜ ಅತಂಡ ಒಂಜಿ ದೆತ್ತ್ ಕೊರಿಯರೆ ಅಪ್ಪ ಅಮ್ಮ ಉಪ್ಪುಜೆರ್ ದಕ್ಕಡ್ ಪೋತುಂಡು ಪಂಡ ಪೆಟ್ಟ್ ಕೊರ್ಪೆರ್ ಅಂಚಿತ್ತಿನ ಪೂರ ಸಂದರ್ಭ. ಆ ಟೈಮುಡು ಇಂಬ್ಯಗ್ ದಾದ ಮಲ್ಪುನು ಆಪುಜಿ ಮನಿ ಇಪ್ಪುಜಿ ಮೊನದಾನಿ ಬರ್ಪೆ ಶಾಲೆಗ್ ಬತ್ತುದು ಉಂಬೆ ತೂಪೆ ತೂನಗ ಉಂಬೆಡ ಒಂಜಿ ತುಂಡು ಉಂಬ್ಯಗ್ ಸಾದಿಡ್ಲಾ ತಿಕ್ಕುಜಿ ಒಂಜಿ ತುಂಡು ಕಡ್ಡಿ ಅತ್ತಂದಾಂಡ ಒಂಜಿ ಪೆನ್ಸಿಲ್ ತುಂಡುಲ ತಿಕ್ಕುಜಿ. ಉಂಬೆ ಬರ್ಪೆ ಮೊನದಾನಿಲ ಕೇನ್ವೆ ಸೋಮುಡ ಸೋಮು ಎನ್ನ ಕಡ್ಡಿ ಪೆನ್ಸಿಲ್ ದೆತ್ತುದಾತ ಈರ್ ಕೊರ್ಲ ಕೊರ್ಲ ಅಂದ್ ಆತನಗ ಉಂಬೆ ಕೊರ್ಪುಜಿ. ಐಕ್ ಟೀಚರ್ ಮಾತೆರ್ನ ಕಾಪಿ ಪುಸ್ತಕನ್ ದೆತ್ತೊಂದು ಸೈನ್ ಪಾಡೊಂದಿಪ್ಪೆರ್. ಸೈನ್ ಪಾಡ್ನಗ ರಾಮನ ಕಾಪಿ ಪುಸ್ತಕ ಬರೆತಿಜಿ. ರಾಮನ ಕಾಪಿ ಪುಸ್ತಕ ತೂದು ಲೆಪ್ಪುವೆರ್ ಬಲ ಅಂದ್ ಆತನ ಪೋಪೆ ಪೋದನ ಕೈ ತೋಜಾವು ಪಂಡುದು ಆಡಿಕೊಂಡು ಆಯಗ್ ಕೈಕ್ ಪೆಟ್ಟ್ ಕೊರ್ಪೆರ್ ದಾಯೆ ಕಾಪಿ ಬರೆತಿಜ ಪಂಡುದು. ಆಂಡಲ ಉಂಬೆ ಮನಿ ಇಪ್ಪುಜಿ ಬುಲ್ತುದು ಬತ್ತ್ ಮನಿ ಪಂದ್ ಕುಲ್ಲೊಂದಿಪ್ಪೆ ಸೋಮುಡ ಪನ್ಪೆ ಸೋಮು ಕೊರು ಕೊರು ಎನ್ನ ಪೆನ್ಸಿಲ್ ಕೊರು ಕಡ್ಡಿ ಕೊರು ಅಂದ್ ಪನ್ಪೆ ಆತನ ಬೇತೆ ಜೋಕ್ಲೆಗ್ ಪೂರಾ ಕೇನುಂಡು ಪನ್ಪೆರ್ ಟೀಚರ್ ಟೀಚರ್ ಸೋಮುನ ರಾಮುನ ಪೆನ್ಸಿಲ್ನ್ ಸೋಮು ದೀದಿನ್ಗೆ ಅಂದ್ ಆತನಗ ಟೀಚರ್ ಬತ್ತ್ ತೂಪೆರ್ ನಾಡುವೆ ಆ ಉಂಡ ಆಯನ ಪೆನ್ಸಿಲ್ ಉಂಬೆನ ಚೀಲಡ್ ಉಂಡ ತೂಲೆ ಅಂದ್ ಪನ್ಪೆರ್. ಅಂಚ ತೂನಗ ಆಯನ ಚೀಲೋಡು ತಿಕ್ಕುಂಡು ಪೆನ್ಸಿಲ್ ತಿಕ್ಕುಂಡು ಬೊಕ್ಕ ಕಡ್ಡಿಲ ತಿಕ್ಕುಂಡು. ಐಕ್ ಸೋಮುನ್ ಲೆತ್ತುದು ಆಯಗ್ ಸರಿ ರಡ್ಡ್ ಪೆಟ್ಟ್ ಕೊರ್ದು ರಡ್ಡ್ ನೆರ್ಪೆರ್ ನಿಕುಲು ಕಲ್ಪುನ ಜೋಕುಲು ಇಂಚಾನ ಮಲ್ಪುನು ಕಂಡುನ ಅಂಚ ಇಂಚ ಪಂಡುದು ಟೀಚರ್ ಸರಿ ನೆರ್ಪೆರ್. ಸರಿ ನೆರ್ದಾಯಿನಿ ಉಂಬೆಗ್ ಬಾರಿ ಬೇಜಾರಾಪುಂಡು. ಅಂಬ್ಯಾಗ್ ಉಂಬೆ ಕೇಂದಿನ ದುಮ್ನಾನಿಡ್ ಕೇನೊಂದು ತಿನಾಯ ಗೊತ್ತಾತಿಜಿ ಆಂಡಲ ಉಂಬೆ ಮಸ್ತ್ ಬೇಜಾರಾಪುಂಡು. ಮಸ್ತ್ ಬೇಜಾರಾದ್ ಉಂಬೆಡ ಪಾತೆರನೆ ಬುಡ್ಪೆ. ಪಾತೆರನೆ ಬುಡ್ಪೆ ಪಾತೆರನೆ ಬುಡ್ದು ಬೊಕ್ಕ ಪನ್ಪೆ ಈ ಬಾರಿ ಉಂದು ಮಲ್ಪತ್ತ ಟೀಚರ್ಡ ಪಂಡ್ ಕೊರ್ಪೆ ನಿನ್ನನ್ ತೂವೊನುವೆ ಪನ್ಪೆ ಈ ತೆಲ್ಯ ಆಂಡ ದಾದ ತೂವೊನು ಉಂಬೆಗ್ ಅವು ಮಾತ ಮಂಡೆಡ್ ಇಜ್ಜಿ ಉಂಬೆ ದಾದ ಮಲ್ಪೆ ಉಂಬೆ ಬರೆಪೆ ಅಂಚೆನೆ ಶಾಲೆ ಪೋಪೆ ಆಪುಂಡು ಸಾಧಾರಣ ಒಂಜಿ ಎಡ್ಮನೆ ಮುಟ್ಟ ಪೋಪೆರ್ ಶಾಲೆಗೆ ಒಟ್ಟಿಗೆ ಒಟ್ಟಿಗೆ ಪೋದನಗ ಕಾರಣಾಂತರಡ್ದು ರಾಮು ಶಾಲೆ ಬುಡ್ಪೆ ಪಂಡ ಅಕ್ಲೆಗ್ ಒಂತೆ ಬೆನ್ನಿ ಪೂರ ಇತ್ತುಂಡು ಅಂಚಾದ್ ಅಕುಲು ಕಾರಣಾಂತರಡ್ದು ಹತ್ರ ಆಯೆ ಶಾಲೆ ಬುಡ್ಪೆ ಶಾಲೆ ಬುಡ್ದಾನಗ ಈ ಸೋಮು ಶಾಲೆ ಪೋಪೆ ಆಯೆ ಒಂಜಿ ಪತ್ತನೇ ಮುಟ್ಟಂದಾನ ಶಾಲೆ ಮಲ್ಪೆ ಶಾಲೆ ಮಲ್ತುದು ಆಯೆ ಊರು ಬುಡ್ದು ಪರ ಊರುಗು ಪೋಪೆ ಬೇತೆ ಊರುಗು ಅಪ್ಪಗ ಮೊಕಲ್ನ ಟಚ್ ಶಾಲೆ ಬುಡ್ನೇ ಮೊಕಲ್ನ ಟಚ್ ಪೋಪುಂಡು ಅಲ್ತು ಬೊಕ್ಕ ಒಂಬೆ ಒಂಜಿ ಮನಸ್ಸುಡು ದ್ವೇಷನೆ ದೀವೊಂದಿಪ್ಪೆ ನಿನನ್ ಯಾನ್ ಒಂಜತ್ತು ಒಂಜಿ ದಿನ ತೂವೊನಂದೆ ಕುಲ್ಲುಜ್ಜಿಂದ್ ಅಂಚ ಮನಸ್ಸುಡು ದ್ವೇಷ ದೀವೊಂದಿಪ್ಪುನ ದಿನೊಟ್ಟು ಒಂಜಿ ದಿನ ಮಸ್ತ್ ವರ್ಷ ಸಾಧಾರಣ ಮೊಕ್ಲೆನ ಟಚ್ ಬುಡ್ದು ಒಂಜಿ 10 ವರ್ಷ ಆದಿಪ್ಪು 10 ವರ್ಷಡ್ದು ಬೊಕ್ಕ ಒಂಜಿ ದಿನ ರಾಮು ಇಲ್ಲಾಡ್ದು ಪೇಂಟೆಗ್ ಪೋದು ಬರ್ಪಮ್ಮ ಪಂಡದ್ದು ಒಂಜಿ ಸ್ಕೂಟಿ ಪತ್ತೊಂದು ಅಪ್ಪಗಲ ಇತ್ತುಂಡು ಈ ಸ್ಕೂಟರ್ ಬೈಕ್ ಪೂರ ಬೈಕ್ ಅದನ್ನು ಪತ್ತೊಂದು ಇಲ್ಲಡೆ ಇಲ್ಲಾಡ್ದು ಪೇಂಟೆಗ್ ಪೋಪೆ ಪೇಂಟೆ ಪೋಪುನ ಸಂದರ್ಭಡು ಆಯೆ ದಾದ ಮಲ್ಪೆ ಆಯೆ ಆನಿ ಐತ ದುಮ್ನನಿ ಬೈದನೆ ಏಪ ಬೈದನೆ ಗೊತ್ತುಜ್ಜಿ ಒಮ್ಮೆನ ಒಂದು ಆಡಂಬರ ಪ್ರದರ್ಶನ ಮಲ್ಪೆರೆ ಪನ್ನಗ ಒಮ್ಮೆ ಒಂತೆ ಕಲ್ಪರ್ಲ ಜಾಸ್ತಿ ಕಲ್ದೆ ಅಂಚನೆ ಒಂಜಿ ಮಲ್ಲ ಗಾಡಿ ದೀದೆ ಉಂಬೆ ಉಂಬೆ ನೆಟ್ ಒಂಜಿ ಮಲ್ಲ ಕಾರುಡು ಬರೋಂದಿಪ್ಪೆ ಒಮ್ಮೆ ಗೊತ್ತುಜ್ಜಿ ಉಂಬೆ ಒಮ್ಮೆ ನಾತಿಗೆ ಬರೋಂದಿಪ್ಪೆ ಬರೋಂದಿಪ್ಪುನಗ ಮಸ್ತ್ ದೂರ ಪೋದಾನಗ ಒಂಬೆ ದಾನೆ ಆಪುಂಡು ಪನ್ನಗ ಒಂಜಿ ಬನ್ನಗ ಬನ್ನಗ ಒಮ್ಮೆಗ್ ತರೆ ತಿರ್ಗುಂಡ ದಾದ ಆಂಡು ಎಂಚಿನ ವಿಷಯ ಏರೆಗ್ಲ ಗೊತ್ತುಜ್ಜಿ ಕೊನೊದು ಎಲೆಕ್ಟ್ರಿಕ್ ಕಂಬಗು ತಾಂಟವೆ ತಾಂಟದನಗ ಉಂಬೆ ದೂರೊಡು ಪೋವೊಂದಿಪ್ಪೆ ಪೋದು ಕೈತಲ್ ಪೋದನಗ ಎಲೆಕ್ಟ್ರಿಕ್ ಕಂಬ ಪೋ ತಾಂಟ ದಿನ ತೋಜುಂಡು ಏರ್ಲ ಜನ ತೋಜುಜ್ಜಿ ನನ ಏರು ಎಂಚಿನ ತೂಕ ಪಂಡದು ಒಂದು ಬೈಕನ್ ಬರಿಕ್ ಪಾಡ್ದು ಉಂಬೆ ಪೋಪೆ ಪೋದು ಕೈತಲ್ ಪೋಪೆ ಕೈತಲ್ ಪೋದು ಬಾಕಿಲ್ದ ಮ್ಯಾಗ ಮೋನೆ ಪೂರ ನೆತ್ತೆರಾದಿಪ್ಪುಂಡು ಮೋನೆದ ಗುರ್ತ ತಿಕ್ಕುಜಿ ಪನ್ನಗ ಒಂದು ಕಂಬದ ತಾಂಟ ದಿನ ಪೋರ್ಸುಡ ಅತ್ತ ದಾದ ಪಂಡದು ಗೊತ್ತುಜ್ಜಿ ಮಂಡೆ ಮಸ್ತ್ ಉಂದಾದಿಪ್ಪುಂಡು ಆತನಗ ಒಂಜಿ ಅಲ್ಪನೆ ಒಂಜಿ ಕೈತಲ್ ಇಲ್ಲಡೆಗ್ ಪಾರ್ ಪೋದು ನೀರು ಪತ್ತೊಂದು ಬರ್ಪೆ ರಾಮು ನೀರು ಪತ್ತೊಂಬತ್ತದು ಮೋನೆಗೆ ಪೂರ ನೀರು ಪಾಡುವೆ ತಲುಪುವೆ ಅಂಚನೆ ಒಂಜಿ ಪರ್ರೆಲ ಪರ್ಪಾವೆ ಮಾತ ಮಲ್ಪುವೆ ಒಂಬೆ ಏರು ದಾದ ಪಂಡದು ಈ ರಾಮುಗು ಗೊತ್ತುಜ್ಜಂಡು ಅಂಬೆ ಅವೇನು ಅಲ್ತೊಡ್ದು ಎಂತ ಉಂಬೆ ಪೇಂಟೆಗ್ ಪೋಪುನಾಯತ ಆತ್ ಪೊರ್ತಾನಗ ಒಂಜಿ ಗಾಡಿ ಬತ್ತನೆ ಗಾಡಿ ಬತ್ತಿನಿ ಗಾಡಿ ದಕ್ಲೆನ್ ಉಂತಾದ್ ಇಂಚೆಂಚ ವಿಷಯ ಉಂದೇನೊಂಜಿ ಆಸ್ಪತ್ರೆ ಮುಟ್ಟಲೆ ತಂದು ಪೋಯಿ ಪಂಡದು ಅಂಚ ಆಸ್ಪತ್ರೆಗ್ ಕೊನೊದು ಅಡ್ಮಿಟ್ ಮಲ್ಪೆರ್ ಅಡ್ಮಿಟ್ ಮಲ್ತುದು ಒಂಜಿ ಗಂಟೆ ಬುಡ್ದನಗ ಈ ಸೋಮುಗು ಪ್ರಜ್ಞೆ ಬರ್ಪುಂಡು ಪ್ರಜ್ಞೆ ಬತ್ತುದು ಇಂಚ ತೂನಗ ಮೋನೆ ಪೂರ ಗಾಯ ಆತುಂಡು ನೆತ್ತೆರ್ ಆತುಂಡು ಅವೇನ ಡಾಕ್ಟ್ರ್ ಪೂರ ಒಚ್ಚಿದ್ ದೆತ್ತುದು ಪೂರ ಕ್ಲೀನ್ ಮಲ್ದೆರ್ ಮಾತನ ಪ್ರಜ್ಞೆ ಬತ್ತಿನಿ ಒಂಜಿ ಗಂಟೆ ಹಿಡ್ದು ಬೊಕ್ಕ ಒಂಬೆ ಇಂಚ ತೂಪೆ ತೂನಗ ಒಮ್ಮೆಗ್ ಆತು ಗುರ್ತ ತಿಕ್ಕುಜಿ ಅಂದ ಅತ್ತ ಅಂದ ಅತ್ತ ಅಂದ ಆಪುಂಡು ಆಂಡಲ ಕೇನುಜಿ ಕೇನಂದೆ ಎನ್ನುವೆ ಸೋಮು ಎನ್ನುವೆ ಉಂಬೆ ಯಾನು ತೂವೊಡು ತೂವೊಡು ಎನ್ನೊಂದು ತಿನಾಯಿ ಉಂಬೇನೆನ ಅಂದ್ ಉಮೇನೆನ ತೋಜುಂಡು ಉಮೇನ ದಿಂಚಿನಾಂಡಲ ಬುಡ್ರೆ ಬಲ್ಲೆ ಯಾನು ಇಂಚ ಹುಷಾರಿಜ್ಜಂದೆ ಇತ್ತಿನ ಆತನ ಎಂಕ್ ದಾದ ಆಂಡ್ ಯಾಂಕ್ ಎಂಚಿನ ಆಂಡಂದೇ ಗೊತ್ತುಜ್ಜಿ ಉಮೇನೆ ದಾಲ ಮಲ್ತೆನ ದಾನ್ನ ಪನ್ಪಿನ ಒಂಜಿ ಮನಸ್ಸುಡು ದ್ವೇಷ ಉಂಬ್ಯಾಗ್ ಆತನಗ ಡಾಕ್ಟ್ರ್ ಬರ್ಪೆರ್ ಡಾಕ್ಟ್ರ್ ಬತ್ತುದು ಉಂಬ್ಯಾಗ್ ಟ್ರೀಟ್ಮೆಂಟ್ ಮಾತ ಕೊರ್ದಾದ್ ಪನ್ಪೆರ್ ನನ ಒಂಜಿ ಗಂಟೆಡ್ ನಿಕುಲು ಪೋಲಿ ಇಲ್ಲಡೆಗ್ ಪನ್ಪೆರ್ ಆತನಗ ಡಾಕ್ಟ್ರಡ ಪನ್ಪೆ ಮಸ್ತ್ ಧನ್ಯವಾದ ಡಾಕ್ಟ್ರೆ ಇರೆಗ್ ದಾಯೆ ಪನ್ನಗ ಎಂಕ್ ದಾದ ಆಂಡ್ ಎಂಚಿನ ಅಂದ್ ಗೊತ್ತುಜ್ಜಿ ಎಂಕ್ ಗಾಡಿಡ್ ಒಂಜಿ ಬೈದಿನ ಗೊತ್ತುಂಡು ಆತೆ ಬೊಕ್ಕ ದಾಲ ಗೊತ್ತುಜ್ಜಿ ಎಂಕ್ ಅಂಚಪ್ಪನಗ ಎನ್ನ ಗಾಡಿಗ್ ತಾಂಟುಂಡ ಅತ್ ಏರ್ಲ ತಾಂಟಯೆರ ಎಂಕ್ ದಾದ ಆಂಡ್ ಎಂಚಿನ ವಿಷಯ ಒಂಜಿ ಪನ್ವರ ಅನ್ಪೆ ಅಪಗ ಡಾಕ್ಟ್ರ್ ಪನ್ಪೆರ್ ಅಂದ್ ಓಲ ಈರ್ ಪೋದು ಕಂಬೊಗು ಎಡ್ತುದಿತ್ತಾರಿಗೆ ಅಂಚ ಕನತುದು ಅಡ್ಮಿಟ್ ಮಲ್ತೆರ್ ಮೂಲು ಅಂಚ ಇರೆಗ್ ಟ್ರೀಟ್ಮೆಂಟ್ ಕೊರಿಯ ಎಂಕುಲು ಅಂದ್ ಪನ್ಪೆರ್ ಅವು ಆವಡ್ ಈರ್ನ ಎಂಕ್ ಒಂಜಿ ಮಲ್ಲ ಉಪಕಾರ ಏತ್ ಕಾಸಾಂಡ ಪನ್ಲೆ ಯಾನ್ ಇರೆಗ್ ಕಾಸ್ ಕೊರ್ಪೆ ಬೊಕ್ಕ ಇತ್ತೆ ಯಾನ್ ಅಂಚಿನ ಎಡ್ಡೆ ಒಂಜಿ ಎಡ್ಡೆ ಉಲ್ಲೆ ತೊಂದರೆ ಇಜ್ಜಿ ಆತನ ಡಾಕ್ಟ್ರ್ ಪನ್ಪೆರ್ ನಮ ಏತ್ ಎಡ್ಡೆಡೆ ಉಪ್ಪಡ್ ಸೋಮಶೇಖರ್ರೆ ಆಂಡ ಈರ್ ಉಂದು ಈರ್ ಇರೆನ್ ಲೆತೊಂಬತ್ತುದು ಇರೆಗ್ ಒಂಜಿ ಟ್ರೀಟ್ಮೆಂಟ್ ಕೊರ್ನ್ಯಾರೆಗ್ ಈರೊಂಜಿ ಕೃತಜ್ಞತೆ ತೋಜಾವೊಡೇಂದ್ ಅಂಚ ಪನ್ಲೆ ಡಾಕ್ಟ್ರೆ ಏರ್ ಎನನ್ ಕನತುದು ಉಂದು ಮೂಲು ಅಡ್ಮಿಟ್ ಮಲ್ತಿನಿ ಏರ್ ಎನನ್ ಲೆತೊಂಬತ್ತಿನಿ ಪನ್ಲೆ ಮೇರೆ ರಾಮುಂದು ಮೇರ್ ಇಂದ್ ಪನ್ಪೆರ್ ಅಂದ ರಾಮು ಈ ಒಲ್ತಾಯ ಮಾರಾಯ ಒಲ್ತಾರ್ ಈರ್ ಎಂಚಿನ ಪಂಡುದು ಕೇನುವೆ ಅಪಗ ಆಯೆ ಡೀಟೇಲ್ಸ್ ಪನ್ಪೆ ಇಂಚಿನ ಅಲ್ಪದಂದ್ ಈ ಎನ್ನ ಕ್ಲಾಸ್ಮೇಟ್ ರಾಮು ಅತ್ತ ಅಂದ್ ಈ ಯಾನ್ ಸೋಮು ನಿನ್ನ ಒಟ್ಟುಗಲ ಎಲ್ಲಿಪ್ಪುನಗ ಲಡಾಯಿ ಆತುಂಡತ್ತ ಅವೇ ಸೋಮು ಅಂದ್ ಪನ್ಪೆ ಅಂದ ಮಾರ್ರೆ ಛೆ ಎಂಕ್ ಗೊತ್ತೇ ಇಜ್ಜಿ ಎಂಕ್ ಲಡಾಯಿ ಆತಿನ ಸಮೇತ ನೆನಪುಜಿ ಅದು ಲಡಾಯಿ ಅವು ಎಲ್ಲಿಪ್ಪುನಗತ್ತ ಜೋಕ್ಲು ಇಪ್ಪುನಗತ್ತ ಅಂದ್ ಪನ್ಪೆ ಅಂದ್ ಆತನಗ ಹಾವು ಅವು ಮಾತ ಬೊಕ್ಕ ತೂಕ ಅಂಚಂಡ ಉಂದು ಅಕಲ್ನ ಬಿಲ್ಲ್ ಕಟ್ಟುದು ನಮ ಪಿದಾಡುಗ ಪನ್ಪೆರ್ ಆವು ಪಂಡುದು ಅಂಚ ಬಿಲ್ಲ್ ಕಟ್ಟುದು ಪಿದಾಡಿಯೆರ್ ಮೆಟ್ಲು ತಿರ್ ಮೊಟ್ಟು ತಿರ್ತು ಜತ್ತುದು ಬನ್ನಗ ಪನ್ಪೆ ಆಯೆ ಸೋಮು ರಾಮು ಯಾನ್ ಮಸ್ತ್ ನಿನ್ನಡ ತಪ್ಪು ಎನ್ನುದೆ ಯಾನ್ ಫಸ್ಟ್ಗ್ಲ ನಿನ್ನ ತಪ್ಪು ಇಜ್ಜಿಂಡಲ ಯಾನ್ ನಿನ್ನನೇ ತಪ್ಪು ಎನ್ನುದೆ ಈ ಈ ತಪ್ಪು ಮಲ್ದ್ ಜಡಲ ನಿನ್ನ ಪೆನ್ಸಿಲ್ ಕಡ್ಡಿನ ಪೂರ ದೆತ್ತ್ದಿದ್ ನಿಕ್ಕ್ ಪೆಟ್ಟ್ ತಿನ್ಪಂಡಲ ಎಂಕ್ ನಿನ್ನ ಮಿತ್ತ್ ಒಂಥರ ತಪ್ಪು ಭಾವನೆ ಇತ್ತ್ಂಡ್ ಆಂಡ ಇನಿಕ್ಲ ಎಂಕ್ ಈಯೇ ಸಹಾಯ ಮಲ್ಪರೆ ತಿಕ್ಯ ನನ ಮಿತ್ತ್ಗ್ ಏಪಲ ನಿನ್ನಡ ಯಾನ್ ತಪ್ಪು ಎನ್ನಯೆ ನಿನ್ನ ಈ ಒಂಜಿ ಮಲ್ಲ ದೇವೆರ್ಲೆಕ ಬತ್ತ್ದ್ ಎಂಕ್ ಸಹಾಯ ಮಲ್ತ ಪಂಡ್ದ್ ಅರಂಟ್ ಪತ್ತುವೆ ಐಕ್ ರಾಮು ಪನ್ಪೆ ನಮ್ಮ ನಮ್ಮ ಉಲಾಯಿ ದಾದ ಮಾರಾಯ ನಂಕ್ ಮನುಷ್ಯೆರೆಗ್ ಏಪಲ ಮನುಷ್ಯತ್ವ ಬೋಡು ನಮ ದ್ವೇಷ ಅವು ದ್ವೇಷ ಮಾತ ಪತೊನರೆ ಬಲ್ಲಿ ಏಪಲ ಈ ಓಲು ಇತ್ತ ಎಂಚಿನ ಸಂಗತಿ ನಿನ್ನ ಕತೆನ್ ಪನ್ ಬಲ ಎಂಕಲ್ನ ಇಲ್ಲಡೆ ಪೋಯಿ ಅಮ್ಮ ಕಾತೊಂದಿಪ್ಪುವೆರ್ ಯಾನ್ ಪೋದು ಬರ್ಪೆ ಪಂಡ್ದ್ ಬತ್ತಿನಾಯೆ ಈ ತೂನಗ ಇಂಚ ಒಂಜಿ ಗಾಡಿ ತಾಗುದಿತ್ತುಂಡು ಅವು ಏರಾ ದಾನ್ನ ನಮ ಒವ್ವೇ ಏರೇ ಆವಡ್ ನಂಕ್ ಆಪುನ ಸಹಾಯೊನು ನಮ ಮಲ್ಪೊಡು ಪಂಡ್ದ್ ಪನ್ಪೆ ಆವಂಚಂಡ ಪೋಯಿ ಇಲ್ಲಡೆಗ್ ಬೊಕ್ಕ ನಿಕ್ಕ್ ಮದ್ಮೆ ಆಂಡ ಕೇನುವೆ ಎಂಕಲ ಆತುಜಿ ನಿಕ್ಕ್ ಆಂಡ ಕೇನುವೆರ್ ಎಂಕಲ ಆತುಜಿಂದ್ ಪನ್ಪೆ ಆವಂಚಂಡ ಇಲ್ಲಡ್ ಪೋದು ಪಾತೆರ್ಗ ಪೋಯಿ ಪಂಡ್ದ್ ಪಿದಾಡ್ವೆರ್ ಅಂಚ ಇನಿ ತೂಲೆ ಜೋಕ್ಲೆಗ್ ಒಂಜಿ ಎಲ್ಯ ಎಲ್ಯ ಮಟ್ಟಡ್ ಒಂಜಿ ಎಲ್ಯ ಕತೆನ್ ಪಂಡೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಈ ರಾಮ ಸೋಮು ಲೆಕ್ಕ ನಮ್ಮ ದ್ವೇಷ ಎನ್ನಂದೆ ರಾಮು ಲೆಕ್ಕ ಎಡ್ಡೆ ಆಕ ಪಂಡ್ದ್ ಈ ಜೋಕ್ಲೆಗ್ಲ ಈ ಕತೆನ್ ಕೇನ್ಪಾಲೆ ಕೇಂದ್ ಅಕ್ಲೆಗ್ಲ ಈ ಎಡ್ಡೆತನ ಗೊತ್ತಾವಡ್ ಬೊಕ್ಕ ಅಂಚ ಪನೊಂದು ಎನ್ನ ಇನಿತ್ತ ವೀಡಿಯೋನು ಮುಗಿಪುವೆ ಬೊಕ್ಕ ತೂಯಿನಕ್ಲು ಮಾತೆರ್ಲ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಏರ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ನಿಕ್ಲೆಗ್ ಬೋಡುತ್ತಿನಕ್ಲೆ ಲಿಂಕ್ ಶೇರ್ ಮಲ್ಪುಲೆ ಯಾನ್ ತೀರ್ ಇನಿ ಒಂತೆ ಹುಷಾರಿತ್ತೆ ಅಂಚಾದ್ ನಿಕ್ಲೆ ಸ್ಟೋರಿ ಪೂರ ಪಂಡೆ ಎಲ್ಲೆ ಕತೆ ನಿಕ್ಲೆನ ಜೊತೆ ಎಲ್ಲೆ ಎಡ್ಡೆ ವೀಡಿಯೋಡು ಎಲ್ಲೆ ಬರ್ಪೆ ಬಾಯ್.